ಅಲ್ದಿಲ್ಲ ಕಾರು ಹಚ್ಚೋಡ್ದು ಎಂದುಮ್ಮ ತನಕ ಬರ್ಪಿ ನೀವು ಲೈ ಪ್ಲೇಟ್ ಒಂದು ಏ ಗುಂಡೆ ಗುಂಡೆ ಎನ್ನ ಮಗೆ ಸುದೀಪೆ ಮಲ್ಲಿನ ಕೇಕ್ ಉಂಟು ರೋಸ್ ಮಲ್ತದ ಎಟ್ಟೆ ಆಗ್ತದೆ ಒಂಜಿ ಗುಲಾಬಿದ ಗೊಂಚಾಡೆ ಈತ್ ಗುಲಾಬಿ ಬೇಕು ಗುಂಡ ಕುತ್ಪು ಬೋ ಅದನ್ನು ಬೆಚ್ಚಾತೀನಿ ಅಲ್ಲ ಗುಡ್ಡೆ ಬೆಚ್ಚಾತೀನಿ ಯಾರು ಕೂತ್ಕುಜಿ ಗುಂಡ ಕೂತ್ಕೋ ಹಾಂ ಸೈಕಲ್ ಕ್ಯಾನ್ಸಲ್ ಸೈಕಲ್ ಕ್ಯಾನ್ಸಲ್ ಸೈಕಲ್ ಕ್ಯಾನ್ಸಲ್ ಅಲ್ಲ ಬ್ಲಾಕ್ ಬತ್ತೋಲು ಬಲ್ಲ ಬೇಕು ಮಾಮೇ ಹೇಳಲ್ಲ ತವ್ರಲೆ ಬಲೆ ಬ್ಯಾಗಿಗೆ ಉಡುಪ ನಮ್ಮ ಸದಸ್ಯ ಹಾಂ ಕೂತ್ ವಿಶುನ ಹ್ಯಾಪಿ ಬರ್ಡೇ ಗಿನಿಯೇ ಇಂಚಿನ ಕೇಕ್ ಅದ ಒಂದೇ ಕೇಕ್ ಅದ ನನಗೆ ನಾಯಿ ಗಿಫ್ಟ್ ಏನು ಲೆಕ್ಕದ ನಾಯಿ ಗಿಫ್ಟ್ ಹೆಚ್ಚ ಅವೇನ ಮಾಸ ಕಟ್ ಮಾಡ್ತನಾ ಹಾಂ ಎಡ್ಡೆ ಮಾಡ್ತು ಲಾಯ್ಕ್ ಮಾಡಿ ಕಟ್ನ ಶೋಕ್ ಮಾಡ್ತದೆ ಹ್ಯಾಪಿ ಬರ್ಡೇ ವಿಶು ಇನಿಯ ಗಿಫ್ಟ್ ಅವ ಕೇಕ್ದ ಬಲ ವಿಶು ವಿಶುನ ಕಾಲ್ ಮಾಡು ಗಿಫ್ಟ್ ಕೇಕ್ ಹೆಂಗೆ ಹೋದ್ನಿ ಅದ ನೀ ಕೆನ್ ಲೆಕ್ಕ ಕೊನು ಸೈಕಲ್ ಹೆಚ್ಚು ಪುಲ್ಲ ಹೆಚ್ಚು ಇನ್ನೂ ಬರಬಾರ್ದು ಇದು ಕಂದರ ಅದಕ್ಕೆ ಬದರಿ ಗೊತ್ತು ವಿಷಯ ಮತ್ತೆ ಕೊಟ್ಟು ಬರ್ತೆ ಗೆಪ್ಪು ಮೆಲ್ಲ ಸ್ಪೂನ್ದು ಮೆಲ್ಲ ಈ ರೊಟ್ಟಿ ಹೊಡಿಗುಂಟು ತಿರಗೊಂಡೆ ಒಂದು ಕೇಕ್ ದೇ ಪರತೀರನ್ನು ಬ್ಯಾಗ್ ತಿನ್ನರ ತೀರುವ ತಿರ್ಲಿ ಬಂದ ಅಡಿತ ಪ್ಲೇಟ್ ದೇತವನು ಕೇಕ್ ಕಟ್ ಮಾಡ್ತೀನಿ ಬಾಯಿ ಪಪ್ಪ ಮತ್ತೆ ಆಯ್ತು ಅಡಿ ಮಾಡ್ದಾರೋ ಎಲ್ಲೋ ಕೊಡ ಎಡೆ ಆಯ್ತನಾ ಬಗ್ಗಿ ಇದೆಯಲ್ಲ ಸಾಫ್ಟ್ ಆತನ ಗಟ್ಟಿ ಆತನ ಎಡೆ ಆಯ್ತನ ಸಾಫ್ಟ್ ಆಯ್ತು ಯಾಕಂದ್ರೆ ಇನ್ನು ರಜೆ ಆಯ್ತಾ ಇನ್ನು ರಜೆ ಎಲ್ಲರೂ ಏನಂಗಿರ್ತೀವಿ ಎಲ್ಲರೂ ಬೋದು ಬರ್ತೀವಿ ಎಲ್ಲರೂ ಕಾರ್ತಿಕ ಸೋಮವಾರ ಕುತ್ಯಾರು ಗುತ್ತದ ಇನಿ ಒಂದು ಸಮಾಧಾನ ಅಲ್ತ ಕುತ್ಯಾರು ಗುತ್ತಲೆ ಕೊಡುವ ಅವ್ರು ಕಾರ್ತಿಕ ಪೂಜೆ ಒಂದೇ ಕಾರ್ತಿಕ ಸೋಮವಾರದ ಒಣಸಾಗಲ್ಲ ಎಷ್ಟು ಜನ ತಿಕ್ಕಿಯ ಸುಮಾರು ಜನ ತಿಕ್ಕಿಯ ಮಸ್ತ್ ಜನ ತಿಕ್ಕಿರು ಬಕ್ಕ ಆನಕು ದರ್ಕಿ ಜನ ಸೆಲ್ಫಿಗೆ ಎತ್ಕೊಂಡು ಉಡುಪ ಉಲಡ್ಡೆ ಎತ್ತನ್ನು ದುಂಬು ಕೊಬ್ಬು ಅಂತ ಫುಲ್ ಪ್ಲೇನ್ ಇತ್ತು ಫೋಟೋ ಎದ್ದೆ ಇದು ಇತ್ತನ್ನ ತಜಪ್ಪ ಆತ್ಮಲ್ಲ ಹೌದು ಮೀಟರ ಮೀಟರ
ಗೋಟ್ ಫಾರ್ಮ್ ಇಟ್ಟಿತ್ತು ನನಗೆ. ನಮಸ್ಕಾರ. ಮುಳ್ಳ ಕಾಡಿತ್ತು ಇದು ಹೋಪಿ ನೀನೆ ಜಾರ್ಗೆ ಉಂಡ ತೂಕ ಬಂದೆ ಬೇಕಂತ ಮಿತ್ತುಂಡ ಮಿತ್ತುಂಡು ಎತ್ತರಡುಂಡು ಗೊತ್ತು ತಿರ್ಕೊಂಡು ಅಜ್ಜಿ ದಾನ್ ಬಕ್ಕ ಸುದೀಪ್ನ ಗುರ್ತಾ ಇದ್ದ ನಡ್ತಾ ಆಡೆ ಚಾ ಹೆಂಗಿದ್ದ ಬೇ ದಾ ಓದಿ ಹಾಕ್ಲಿ ತೆಟ್ಟುಗೊಲಿ ಮಾಡ್ಕೊಂಡು ಓದಿ ಏನದೇವು ಓ ಸಾಂಬಾರವು ನಿಜ ಅಡಿ ಮಲ್ಪುರಿ ಶಕ್ತಿ ಕಿಚನ್ ದಂಚ ಎಷ್ಟು ಮೋಪರ ಇದ್ದ ಅಡಿ ಬತ್ತುಡು ಎಷ್ಟು ಮೋಪುಲ ಒಂದು ನೆಕ್ಕ ಪಾಡೋಡು ಒಂದು ಕೈ ತಿರ್ಗ ಹೊಡು ನೆಟ್ಟುಂಡೆ ಬೇಕಾ ಇಟ್ಟ ಅದಕ್ಕೆ ಮಂಜೆಲ್ಲ ಆಗ್ತದೆ ಕರ್ನಿದ್ದೀನಿ ಒಂದು ಅಲ್ಲ ಮುಟ್ಟ ಅವು ಉಂಡೆ ಜಾರ್ಗೆ ಇಂಚ ಮರಾಠ ಹಾಪುಂಡು ಜಾರ್ಗೆ ಮಸ್ತ್ ಹಾಪುಂಡು ಮಿತ್ತಿರ್ಲ ಕಿಂಜ ಉಂಡುದಿಲ್ಲ ಪರ್ಂದೆ ಎಂಕೊಂಜಿ ನಾಲ್ಕು ತಿಂಗಳು ಯಾವು ಓಡ್ಕೊಡ್ತೀನಿ ಉಂಜಿ ಅವು ಜಾರ್ಗೆ ತಂದು ಕೆಲವರೆ ಗೊತ್ತಜ್ಜಿಗೆ ಉಂಡು ಎಂಕೊಂಜಿ ಕೋಲ್ ಕೊಡ್ಪಾರೆ ತೊಟ್ಟು ಬತ್ತು ಇಜ್ಜಿ ಓಲಲ್ಪ ಹಲೋ ಓಲ್ ತಬೂರು ಮೆಲ್ಲ ಸುದೀಪ್ ಏರ್ ಕೊಯ್ಯೊಂದುಲ್ಲೇರು ಜನ ನೆತ್ತ ಪೂಪುರ ಲಿಂಗ ಪಂಡಿತಿ ಬೊಕ್ಕ ಈರ್ ಕೊತ್ತಿನ ಬರ್ಪ ಮೀನು ಫ್ರೈ ಲಾಯ್ಕ ಪುನತೆ ಮೀನಿಂದ ಕೈಗೆ ರುಚಿ ಎಸಲ್ ಪುಲಿಲ್ಲ ಲಾಯ್ಕತೆ ನಿಜಲ್ಲ ಎಸಲ್ ಪುಲಿ ಇಜ್ಜತ ಅವಳುಂಡು ಅಮ್ಮನಿಲ್ಲ ಹಾಂ ಬರ್ಪ ಮುಂದೆ ಜಾರ್ಗೆ ಮುಂದೆ ಜಾರ್ಗೆದ ಮರ ಇಂಚು ಜಾರ್ಗೆದ ಇರೆ ದೊಡ್ಡ ನಮ್ಮ ಕೈನಲ್ತ ನಮ್ಮ ಕೈನ ಸೇಮ್ ಒಂದು ಮರ ಇಂಚೆನೆ ಗಿಮ್ಮಲ್ ಕಂಡು ಸೇಕನ ಐಟ್ಲ ಪನ್ನಿತ್ತು ಐಟು ವಿಷು ವಿಡಿಯೋ ಮಾಡ್ತೇಡ ಮಸ್ತ್ ಪನ್ನ ಬೋಡ ಬರ್ಚಲ್ರಿ ಅಂದು ಮೀತ್ ಬರ್ತೈತಿ ಪಿರ ಏ ಸಂಬಳ ಬರ್ಪಾರ ಅಪ್ಪನೇ ಮಗಕ್ಕೆ ಸಂಬಳ ಕೊಡಲಿ ಎಂಚ ಎನ್ನ ಪೇಮೆಂಟ್ ಆದ ಜೊತೆ ಎಡಿಟಿಂಗ್ದ ಏಪ ಏಪ ಕೊಡ್ಪಾರ ಮುಂದೆ ಜಾರ್ಗೆ ಮಸ್ತ್ ಜನ ಕೇಂದ್ರ ತನಿಗುಲು ಜಾರ್ಗೆ ಅಂತ ತೋಜಾಲೆ ಜಾರ್ಗೆ ನುಂಗವನ ಎಂಚ ಪಂದು ಅಲ್ಲೇ ಈ ಶೇಪ್ ಉಪ್ಪುಂಡು ಜಾರ್ಗೆ ತೋಜನದ ಅಂದ್ರೇನು ಇಂಚ ಓಪನ್ ಮಾಡ್ಬೋಡು ಇಂಚ ತಿಳಿ ಇಂಚುಂಡು ನೆತ್ತ ಉಲಾಯಿ ಒಂದು ಬಿತ್ತು
ಒಂದು ತೊಟ್ಟು ಎಂಕುಲು ತಿನ್ನುವಂಥ ದುಂಬು ತಿನ್ನಿಗೆ ಪುಲಿ ಹೆಂಗ ತೂನಾನೆ ಪುಲಿ ಹಾಕೊಂಡು ಯಪ್ಪ ಪುಲಿ ಒಂದು ಬಿತ್ತನ್ನ ದಿವರ ಹಾಪಣು ಒಂಜಿ ಸರ್ತಿ ಆಯ್ತಾ ನೀರು ಗೆಪ್ಪರೆ ಹಾಪಣು ಒಂದು ಏನಾಗ ಯೂಸ್ ಏನಿಕೋ ಮೀನು ಫ್ರೈಗೆ ಒಂದು ನೀರು ಪಾಡುವೇರು ಬೊಕ್ಕ ಮೀನು ಸಾರಿಗೆ ಪಲಾದೆಗೆ ಪೂರ ಪಾಡುವೇರು ಹುಲಿ ಭೂತ ಇಂಚ ಓಪನ್ ಮಾಡ್ತದ್ದು ಜಂಬುಡ್ಡಿ ಹೋಗಿ ಮುಂದರೆ ಜಾರ್ಗೆ ಪನ್ಪೇರ್ನಿ ಅಂಚಿ ಕಾಸರಗೋಡ್ದಾಗಲು ಬಂಟ್ವಾಳದಾಗಲು ಬೊಕ್ಕ ಅಂಚಿ ಧರ್ಮಸ್ಥಳದಾಗಲು ಮಸ್ತ್ ಜನ ಕೇಂದಿತ್ತೇರು ಜಾರ್ಗೆನವರ ತೋಜಾಲಿ ಬಂದು ಅಂಚಿ ಇಜ್ಜದಾನ್ಯ ಗೊತ್ತಜ್ಜಿ ಒಂಜಿ ಪಂದಿತ್ತೇರು ವರ್ತಿ ಆಯ್ತು ಬಿತ್ತನೆ ಹೆಂಗೆ ಕೊರಿಯರ್ ಮಲ್ಪಲೆ ಹೆಂಗೆ ಗಿಡ ಅಲ್ಪರೆ ಅಂತ ಮಣ್ಣದೊಟ್ಟಿಗೆ ಕೊರಿಯರ್ ಮಲ್ಪಡು ಮಣ್ಣದೊಟ್ಟಿಗೆ ಕೊರಿಯರ್ ಮಲ್ಪಡು ಆಬಜಿ ಕೊರಿಯರ್ ಮಲ್ಪರೆ ಬಿತ್ತಾವು ತುಲೆ ಇಂಚೆನೆ ಬುಡ್ಪಾದಿ ಓಡು ರಡ್ ಮೂಜಿ ತುಂಡು ಮಲ್ತದ್ದು ದೆಂಬುಡು ಬುಡ್ಪಾದಿ ಓಡು ಮಸ್ತ್ ಪರಂದೋಡು ಇಂಚೆನೆ ಕಲ್ಲರ್ ಉಂದು ಬರೋಡು ಅಲ್ತು ಬಕ್ಕ ನಲ ಇಂದಿನ ಅಂಡಲ ನುಂಗೋಡು ನುಂಗಿನ ಆತಿ ಎಡ್ಡೆ ನಮ್ಮ ಏತ್ತು ವರ್ಷ ದೀಂಡಲ ಒಂದು ಹಾಲಾಪುಜಿ ವರ್ಷಗಟ್ಲೆ ದಿವೋಲಿ ನೆಕ್ ಪರತ್ಗೆ ಭಾರಿ ಡಿಮ್ಯಾಂಡ್ ಅಂತು ಪೊಂಜೋಲೆಗ್ ನಮ್ಮ ಬೆದ್ದಿನಾದಾಗ ಪಲದೆಗ್ ನೆತ್ತ ನೀರನ್ನ ಪಾಡು ಮಲ್ಪೇರು ಇಜುಂಡು ಎಸಲ್ ಪುಲಿಲ ಪಾಡುವೇರು ನೆತ್ತ ಬೆಸ್ಟ್ ಇಂಚಿ ಹೆಚ್ಚಾದ ಉಂದೇನೆ ಪಾಡುವೇರು ಪಂಡ ಒಂದು ಲಾಯ್ಕ್ ಬೊಕ್ಕಂತೆ ಬೆದ್ಮೆದಿನ ಗಲೆಗ್ ಮಸ್ತ್ ಸೂಪರ್ ನೆತ್ತ ಪುಲಿ ನೀರು ಪಲದೆ ಪಾಡ್ಲ ಒಂದು ಒಂಜಿ 5 ದಿನ ಆಂಡಲ ನುಂಗೋಡು ನುಂಗಿನ ಅತಿ ಎಡ್ಡೆ ಮಿನಿಮಮ್ ಒಂಜಿ 5 ದಿನ ಆಂಡಲ ನುಂಗೋಡು ನೆತ್ತ ಬಿತ್ತು ಪಾಂಡಲ ಹಾಪುಂಡು ಗಿಡ ಹಾಪುಣಿ ಬಿತ್ತು ಪಾಡ್ದೆ ಗಿಡ ಆತನು ಒಂಜಿ 2-3 ವರ್ಷ ಬೋಡ ಅಂದ ತೀಪೆ ಹಾಪಿನ ಯಪ್ಪ ಪುಲಿ ಸಕ್ಕರೆ ಪಡ್ತೀನಿ ಏನೋ ಪುನರ್ ಪುಲಿಯಾ